ಹಾ ಹಾ ಪೂರ ಕರಿಂಚಾರ. ಹಾ, ಅತ್ತ ಮತ್ತೆ ಇರಿಗೆ ಮೀನು ಮಂತನ ಫ್ರೈ ಮಂತನ ಹಿರೇ ಬೊಚ್ಚಾ. ಹಾ, ಇದಕ್ಕೆ ಏನೇರಿಲ್ಲ ಎಂಗ್ಲ ಮಂತನಾಗ. ಹಾ, ಅವು ಎಂಗ್ಲು ವಾಸನೆ ಬರ್ಪುನ ಮೀನು ಕಾಯಿದ್ರೆ ಎತ್ತು ಅಮ್ಮ, ವಾಸನೆತ ಮೀನು ಕಾಯಿದ್ರೆ ಎತ್ತು. ಅವೊಂಜಿ ಪರಿ ಪರಿಮಳದ ಮೀನುಂಡಮ್ಮ. ಹಾ, ಅತ್ತ ಅವು ನಾನು ಜಾಪು ಜೀರೆಗ್ ಕನಾರಿಯರ ನಾನು ಒಡೆ ಕನಪುಂಡು ಲೆಕ್ಕ ಇರೆ ಬೊಚ್ಚು ಬಂತನೇದ, ಇರೆ ಬೊಚ್ಚು ಬಂತನೇತಿ ನಾನು ಎಂಚ ಕನಪುನಿ. ಹಾ, ಎಂಕ್ಲಿ ಸುರಾತಾಗ ಎಂಕ್ ಸುಸಂತಗ್ ರಡ್ಡ್ ಮೀನು ಕಂತ. ಆ ರಡ್ಡ್ ಹಿಡಿತ ರಡ್ಡ್ ಪೀಸ್ ಮಂತು ಆತಿ. ಹಾ, ಅಂದ್ ಈರೆಗೆ ಎಂಚ ಈರೆಗೆ ತಿಕ್ಕುಜ್ಜೈಟ್. ಅವು ಪರಿಮಳದ ಮೀನು ಬರ್ಪುನತಿ ತಿಂತಾರ ಅಮ್ಮ ಪರಿಮಳದ ಮೀನು? ಹಾ, ಪರಿಮಳದ ಮೀನು ತಿಂದಿಚಾರ ಇರು? ಇರು ತಿಂತಿಚಾರ ಇತ್ನೇಟ? ಅರೆ ಅಮ್ಮ, ತಿಂತೀನಿ ಇಜ್ಜದೆ ಪರಿಮಳದ ಮೀನು. ಅಮ್ಮ, ಪಿದೈಊರುದು ಬರ್ಪುನೆ ಮೀನು ಪರಿಮಳದ ಸೆಂಟು ದಲಕನೆವು. ಹಾ, ದಾದೆ? ಆ ಒಂದೇ ಪಡ್ಡಿ ಮೀನು, ಮೀನು ಪರಿಮಳದ. ಇತ್ತೆ ಮೀನು ಇತ್ತೆ ಮನ ಇತ್ತೆ ತೋಜ್ಪಾವಚ್ಚ ಅಮ್ಮಗ್ ಅಂದಮ್ಮ. ಅವು ಕಲ್ಲರೆ ಬಂಗಾರದಲಕ ಐನ ಮೀನ್ದ ಕಲ್ಲರ್ ಬಂಗಾರ ಬಂಗಾರದಲಕ. ಬೋಂಡ ಬಾಲೆ ಇರು ಮಾತ್ರ ಬೊಕ್ಕ ತೂಪೆ ಜಲ್ಲಿ ಒಂದು ತುಂಡು ಪೀಸ್ ಕೊರ್ರೆ ಆಪುನ ತೂಕ. ಹಾಂ, ಅವೇ ಎಲ್ಲಿ ಒಂಜಿ ಪೀಸ್ ಕೊರ್ರೆ ಆಪುನ ತೂಕ. ಆ ಅಮ್ಮ, ಚೂರು ಒಂಜಿ ಮನ್ಪ್ಲೆ. ಎಂಕಲ್ ಎಂಕಲ್ ರಪ ರಪ ಮಸಾಲ ಅವ್ರ ಎಬೆ ಒಂಜಿ ಮಂತ್ ಕೊರ್. ಎಂಕು ಗೊತ್ತಾ? ಎಂಕು ಗೊತ್ತುಂಡ? ನಿಕೆ ಗೊತ್ತಿದ್ಯಾ? ಇರೆ ಗೊತ್ತಿಪ್ಪು ಮೀನು ಅಂತಾರೆ. ಇರೆಗಿತ್ತೆ ಮೀನು ಮಂತ್ ಕೊರಿಯಾರ್ನ ಇರೆ ಒಂಜಿ ಪೀಸ್ ಕೊರು ಲೇಟ್ ಪರಿಮಳದ ಮೀನು ಕೊರ್ಪುಂಡ. ಮೀನು ಎಂಚಿನ ಮೀನುಂದು? ಇಂದಕ್ಕೆ ಪಾಡು. ಒಕ್ಕಡಿದ್ಯಂದೆಲ್ಲ. ಪರಿಮಳದ ಮೀನಮ್ಮ, ಇರೆಗಿತ್ತೆ ಕೊರ್ಪುಂಡ ಕೊರ್ಕಮ್ಮ. ಹಾ. ಎಂಚಿನ ಪರಿಮಳದ ಮೀನು? ಇರ್ ಮೀನು ಮನ್ಪಾರ ಇರೆ ಒಂಜಿ ಪೀಸ್ ಮೀನು ಐಟ್ ಇರಿಜಿನ ಕಡೆ ಬೋರ್ಡ್ ಬಂತುನು ಕಣೆ ದೊಲಿತನು ನಿಂಕ್ಲೆ ತಕ್ಕ ಕಣೆ ಇದ್ರೆ ಆಯ್ತಾ ಐಡ್ದು ಇರೆ ಒಂಜಿ ಪೀಸ್ ಕೊರ್ತೊಲಿತನು. ಹಾ. ಯಾನ್ ಮಲ್ಪುಜಿ ಕುಲ್ಲಿ ಮಲ್ಪುಲೆ ಮಂದೆಂದೆ ತೂಲೆಗೆ. ನೆ ತೂಲೆ, ಅವೇ ತೂಲೆ. ಓ ಮೀನು ಅವೇ ಫಾರಿನ್ the ಮೀನಮ್ಮ. ಕಲ್ಲಡ್ ಕಡು ಮಾರ್ಕಡು ಅಂತು. ಅಂತು. ಎಂಕೇರ್ಲ ಇಜ್ಜೇರು, ಎಂಕೇರ್ಲ ಇಜ್ಜೇರು. ಎಂಚಿನ ಅವೇನ? ಓಲಿತ್ತು ಕೇನ್ ಬರೀರು. ಅನ್ನಮ್ಮ. ಅವಳು ಮೀನು ಅವಳು ಇತ್ತಿರೋ. ಅನ್ನಮ್ಮ, ಅಂದೆ ಪಿದೈ ಊರ್ದ ಮೀನು ಅಂದೆ ತೂತಾರೆ ಇತ್ನೇಟನೆ. ಇಂದು ಪರಿಮಳ ಇಂದು ವಾಸನೆ ಬರದಾಲೆಜ್ಜಿ. ಹಾ. ವಾಸನೆ. ವಾಸನೆ ಮೂಸುತುಲೆ. ಹಾ ಹಾ. ಬಾರಿ ಮೀನು. ಹಾ. ಗಾಡ್ರೇಜ್ ಒಂದು ದೀಪ ರಕೊಂಡು. ವಾಸನೆ.